ಕುಂಪಲ ಚಿತ್ರಾಂಜಲಿ ನಗರ ನಿವಾಸಿ ಶ್ರೀ ಬಾಲಕೃಷ್ಣ ಮಂದಿರದ ಭಜನಾ ಸಂಚಾಲಕರು 53 ವರ್ಷ ಪ್ರಾಯದ ಸಂಜೀವ ಕುಲಾಲ್ ತನ್ನ ಕೆಲಸದಲ್ಪ ಕಟ್ಟಡ ಬುರ್ದು ಗುರುವಾರ ಮಧ್ಯಾಹ್ನ ವಿಧಿವಶರಾತಿರು. ಅರೆನ ಅಂತ್ಯಕ್ರಿಯೆದ ವಿಧಿಕುಲು ಶುಕ್ರವಾರ ಕಾಂಡೆ ನಡೆತನು.
पूरा एदुर्कोले पूरा పత్తుంది సైడ్ పత్తుంది ఉంటుంది ಒಟ್ಟಿಗೆ ನರಜಿ ಪಾಡ್ದಾನ ಮಂದಿರದ ಇಲ್ಲ ಬಸ್ ಹೋಗಿಲ್ಲ ಸರ್ ಹಲೋ ನೀರು ಚಕ್ಕೆರೆ ಅವತ್ತು ನಾವು ಹುಡ್ಕೊಂಬಲ್ಲೆ ಸಾಲ್ಟ್ ಬಲ್ಲೆ ಸಾಲ್ಟ್ ಅಲ್ಪ ಅಲ್ಪ ಬಿಡಿ ಅಲ್ಪ ಬಿಡಿ ಸುತ್ತ ಅಲ್ಪ ಸುತ್ತ ತರ ತಿಂಚು ಹಾಂ ಬಿಡ್ಬಾರ್ದು ಅಲ್ಪ ಬಂದು ನೋಡಿ ನಮ್ಮ ನಪ್ಪನ ಪೇರು ಇಂಚಪಲ್ ಇಂಚಪಲ್ ಬನ್ನಿ
ಪಂಜಲಾಗ್ಲ ಅಲ್ಲಿ ಪಂಜಲಾಗ್ಲ ಆನಲ್ಲಿ ಪಕ್ಕ ಬಿಡಿ ಕರೆದ್ರೆ ಬರ ಬರ ಮೇಲೆ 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 ಮಕ್ಕಳು ಲೈನ್ ಲೈನ್ ಚಪ್ಪಲ್ ಚಪ್ಪಲ್ ಬಿಡ ಬ್ಲಾಕ್ ಅಂದಿರ ಪಾಡ್ಲಿ ಪಾಡ್ಲಿ Govinda
ನಮ್ಮ ಬಾಲಕೃಷ್ಣ ಮಂದಿರ ಕುಂಪಲ ನೇತ ಭಜನಾ ಸಂಚಾಲಕರ್ಲ ಬೊಕ್ಕ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆದ ಭಜನಾ ಒಕ್ಕೂಟದ ಈ ಭಾಗದ ಕಾರ್ಯದರ್ಶಿ ಆದುಪ್ಪನ ಸನ್ಮಾನ್ಯ ಸಂಜೀವ ಕುಲಾಲ್ ಕುಂಪಲ ವಲಯದ ಅಧ್ಯಕ್ಷರಾದುಪ್ಪನ ಸಂಜೀವ ಕುಲಾಲ್ ಮೇರೆ ಕೋಡೆ ಆಕಸ್ಮಿಕ ಒಂಜಿ ಘಟನೆಡ್ ನಿಧನರಾದ ಎಂಕ್ಲೆಗ್ ಇಡೀ ಕುಂಪಲದ ಊರುಗಳ ಬೊಕ್ಕ ಸೋಮೇಶ್ವರದ ಈ ಭಾಗದ ಮಾತ ಭಜನಾ ತಂಡಲೆಗ್ ವಿಶೇಷವಾದ ಭಜನಾ ತಂಡಲೆಗ್ ಭಾರಿ ನಷ್ಟದ ಒಂಜಿ ನಿಧನದ ವಾರ್ತೆ ಎಂಕ್ಲೆಗ್ ಆಘಾತಕಾರಿ ಆತಂಡೆ ಇನ್ನು ಯಾರನ್ನ ಅಂತಿಮ ಕ್ರಿಯೆನೇ ಎಂಕ್ಲು ಮಾತೆಲ್ಲ ಇಡೀ ಊರದಕ್ಕೂ ಮಾತೆಲ್ಲ ಸೇರಿದ ಅಂತಿಮ ಕ್ರಿಯೆನೇ ಈ ಬಾಲಕೃಷ್ಣ ಮಂದಿರದ ಸಮ್ಮುಖ ಕಡೆ ಮಲ್ತೊಂದಿಲ್ಲ ಅರ್ನ ಚಟುವಟಿಕೆ ಭಾರಿ ಸೌಮ್ಯ ಸ್ವಭಾವದಾರು ಭಾರಿ ಎಡ್ಡ ರೀತಿಡ್ ಅರ್ನ ಓಲು ಬೇಲೆ ಮಲ್ಪೇರ ಅರ್ನ ವೃತ್ತಿ ಜೀವನಡ್ಲ ಅರ್ನ ದನಿಲ ಭಾರಿ ಎಡ್ಡ ವ್ಯಕ್ತಿತ್ವನ ಹೊರತೊಂದನಂಚಿನ ಒಂಜಿ ಸಂಜೀವ ಕುಲಾಲ್ 28 ವರ್ಷ ಆ ಕಂಪೆನಿಡಿ ಸರ್ವಿಸ್ ಮಲ್ತದೆ ಆಕಸ್ಮಿಕ ಘಟನೆಡ್ ಕೊಡೆ ಈ ಒಂಜಿ ದುರ್ಘಟನೆ ಆದ ತೀರ್ಪೋಯ್ನಂಚಿನ ಸಂದರ್ಭಡ್ ಅರ್ನ ಇಲ್ಲದಕ್ಲೆಗ್ಲ ಭಾರಿ ಮಲ್ಲ ನಷ್ಟ ಆತನೆ ಒಂಜಿ ಆನೆ ಒಂಜಿ ಪೊಣ್ಣು ಎಲ್ಲೆ ಪ್ರಾಯದ ಪೊಣ್ಣು ಮದುವೆ ಆವಂದನ 2 ಜೋಕುಲು ಉಲ್ಲೇರು ಒಟ್ಟು ಭಜನೆ ಪಂಡ ಸಂಜೀವ ಕುಲಾಲ್ ಆ ನಮೂನೆಡ್ ಎಂಕ್ಲ ಬಾಲಕೃಷ್ಣ ಮಂದಿರದ ಭಜನೆಯನ್ನು ಬೆಳಗಾವನಂಚಿನ ಪ್ರಯತ್ನ ಮಲ್ದೇರು ಭಾರತೀಯ ಜನತಾ ಪಾರ್ಟಿದ ಸಕ್ರಿಯ ಕಾರ್ಯಕರ್ತೆ ಆದಲ ಬೊಕ್ಕ ಆ ಸಂಘಟನೆಗೋಸ್ಕರ ಭಾರಿ ಎಡ್ಡೆ ರೀತಿ ಕೆಲಸ ಮಲ್ತೊಂದಿತ್ತನಾರು ಸಂಜೀವ ಕುಲಾಲ್ ಒಟ್ಟು ಧಾರ್ಮಿಕ ಕ್ಷೇತ್ರಕ್ಕೆ ಭಾರಿ ಮಲ್ಲನ ಈ ಭಾಗದ ನಷ್ಟ ಅಂತ ಪನ್ಯಾರೆ ನಾನು ಭಾರಿ ಬೇಜಾರು ಪನೊಂದುಲ್ಲೆ ಅರ್ನ ಆತ್ಮಗೆ ಶಾಂತಿ ತಿಕ್ಕಾಡು ಅರ್ನ ಚಟುವಟಿಕೆಯನ್ನು ಅರ್ನ ಎನ್ನಿದಿನ ಚಟುವಟಿಕೆಯನ್ನು ದುಂಬುಕೊನಾರೆ ಎಂಕ್ಲು ಮಾತೆರ್ಲ ಪ್ರಯತ್ನ ಮಲ್ಪ ದೇವೇರ ಅರ್ನ ಆತ್ಮಗೆ ಚಿರಶಾಂತಿ ಕೊರಡಂದು ಈ ಸಂದರ್ಭಡ್ ಪ್ರಾರ್ಥನೆ ಅಂಚನೆ ಅರ್ನ ಇಲ್ಲದ ಕ್ಲೆಗ್ಲ ಈ ಇಂಚಿತ್ತಿನ ಒಂಜಿ ಆಘಾತಕಾರಿ ಈ ನಿಧನದ ಈ ಒಂಜಿನೇನು ಸಹಿಸುನ್ನಂಚಿನ ಶಕ್ತಿ ಪರಮಾತ್ಮೆ ಶ್ರೀಕೃಷ್ಣ ಪರಮಾತ್ಮನ ಇಲ್ಲದಕ್ಲೆ ಮಾತೆರೆಗ್ಲ ಕೊರಡು ಕುಟುಂಬ ವರ್ಗದಕ್ಲೆ ಕೊರಡಂದು ಯಾನು ದೇವರ ಪ್ರಾರ್ಥನೆ.